ತಮ್ಮಣ್ಣರೇ ಯಾನ ಒಂದು ಮಧ್ಯಸ್ಥೇರ್ನ ದೈವದ ಕುಡಿಯರಿಟ್ಟು ಅಕ್ಕಲು ಪಾತ್ಯರ್ನ ಮಧು ಪನ್ಪುನ ಮಧು ಪನ್ಪುನಾರ್ ಬತ್ತೇರ್ ಪಂಡನೆ ಬಾರಿ ಮಲ್ಲ ಬ್ಯಾಂಡ್ ಓಲಾಗ ಈ ಮಧು ಪನ್ಪುನಕ್ಕೆ ಏತ್ ಪಾತ್ಯರೋಡು ಒಂದು ಅದು ಈತ್ ಗಂಟೆಗಟ್ಟಲೆ ಪಾತ್ಯರ್ನ ಸರಿಯಾ ಮಧು ಪನ್ಪುನವು ಇರೆಗುತ್ತೆ ಏರೆಗೆ ಬಂಡ ಇರೆಗೊಂಜಿ ಸಂಬಂಧ ಈತೆ ಈರ್ನ ಒಂಜಿ ದೈವಲು ಬಂಡ ಕುಟುಂಬ ದೈವಡು ಜಾಸ್ತಿ ಮುಗುಲು ಉಪ್ಪುನಾಕಲ್ಲ ಮುಗುಲು ಗಂಟೆ ಗ್ರಾಮ ದೈವಡು ಪೂಜಿರು ನಮ್ಮ ಬೇರಿ ಪತ್ತದು ನಮ್ಮ ಸೆರಂಗ್ ಪತ್ತದು ನಮ್ಮ ಪತ್ತನ ದೈವ ಅಂತ ಲೆಕ್ಕವು ಐಕೆ ಏರು ಪನೋಡೊಂದು ಕೇಂದ್ರ ಆ ಇತ್ತನ ಹಿರಿಯಾಯನೇ ಐಕೆ ಪನಿಯರೆ ಆ ಕುಟುಂಬದ ಹಿರಿಯಾಯ ಪಂಡಜಿಂದ ಸಂಬಂಧ ಇಜ್ಜಂದನಾಯಿ ರಕ್ತ ಸಂಬಂಧಿ ಅತ್ತಂದನಾಯಿ ನಂಗೆ ಕನೆಕ್ಷನ್ ಇಜ್ಜಂದನೆ ದೈವನು ಎಂಚ ಈರ್ನ ಕುಟುಂಬದ ದೈವನು ಯಾನು ಬತ್ತದ ಕಂಟ್ರೋಲ್ ಮಾಡ್ಕೊಂಡ ಅರ್ಥನ ಮಾವುತೆ ನಾನೇ ನಾವು ಆನೇನ ಅಪ್ಪ ಯಾನಿಗೆ ಅಂಚಿನ ಇರೆಗೆ ಒಂದು ಮಾತ ದಾದ ಗೊತ್ತುಂಟು ಸರ್ ಸಮಾಜವನ್ನು ಮಸ್ತ್ ಮಂಗೆ ಅಂತೆ ದಾಯ ಗೊತ್ತು ಒಂದು ಎಂಕುಲೆಗೆ ಎಲ್ಲರೂ ಚರ್ಚೆ ಬರ್ತಲ್ಲ ಯಾನ್ ಚರ್ಚೆಗೆ ತಯಾರಲ್ಲ ದೈವದ ಪುದಾರಡು ಮಸ್ತಿನಿ ಜನಕ್ಕಲಿಗೆ ಮೋಸ ಮಂತೊಂದುಲ್ಲೇರು ಇರೆ ಮಧು ಪನ್ಪುಣ ಒಂಜಿ ಪಕ್ಕ ಮೋಸ ಬೊಕ್ಕ ಇರೆಗೆ ಕಟ್ಟದು ದೈವಗಳಿಗೆ ಇಂಚಿನ ಮಾತ ಈ ಕುಟುಂಬ ದೈವಗಳಿಗೆ ಕಟ್ಟದಲ್ಲ ಇಜ್ಜಾಂದನ ಮಾತ ಕತೆ ಬಾತ ಇರೋದು ಬಲಿಮೆಪುರ ಪನಿಯರ್ ಇಜ್ಜಿ ಕಟ್ಟದು ಪೊರ್ಲೂರಂಜಿ ಅಭಯ ಮುಕ್ಕಾಲು ಮೂಜಿ ಬಲಿಗೆ ಉಂಟು 2.5 ಗಂಟೆದ ಸಮಯ ಆ ಗಂಟೆದೊಳೆ ಬಿರಿದಾವಡು ಬೆದ್ದಾಲ ಐತೆ ಒಂದು ಐನು ಪನೋಡತ್ತಂದೆ ಬೊಕ್ಕ ಈ ಮಧು ಪನ್ಪುನ ಅಂಚಿನಪ್ಪು ಪಾರಿ ಪನ್ಪುನಪ್ಪು ಇರೆಗೆ ಸಂಬಂಧ ಅತ್ತಂದನೆ ಕುಟುಂಬದ ಆಯ್ ಬತ್ತನ ಅಕ್ಲಿಗೆ ಗೌರವ ಕೊರತು ದಾದನೆಲ್ಲ ಗೌರವ ಕೊರತು ಕಡಪುಡತ್ತಂದೆ ಎನ್ನ ಕುಟುಂಬಕ್ಕೆ ಈರು ಬತ್ತ ಪನಿಯರಜ್ಜಿ ಈರ್ನ ಕುಟುಂಬಕ್ಕೆ ಯಾನ್ ಬತ್ತ ಪನಿಯರ್ಲಜ್ಜಿ ಏರು ಸಂಬಂಧದಲ್ಲಿ ಆಯನೇ ಪನಿಯರೆ ಏರೇರು ಅಗತ್ಯ ಉಂಡು ಆಯನೇ ಪನಿಯರೆ ಎಂಚಿನ ಇತ್ತಲ್ಲ ಯಾನ್ ಈತೆ ಪನಿಯರೆ ತಯಾರು ಮಂದವಲ್ಲೇ ಏರ್ಲ ಅವನ್ನು ನೇರವಾದ ತಿರಸ್ಕರಿಸಲಿ ಐಟೊಂಜಿ ಖಂಡಿತವಾದ ಸತ್ವಜ್ಜಿ ಬೊಕ್ಕ ಅವು ಈ ಪಾರಿ ಪನ್ಪುನ ಒಂಜಿ ಪಕ್ಕ ಒಂಜಿ ಸುಳ್ಳು ವ್ಯವಸ್ಥೆ ಅವು ಮಧು ಪನ್ಪುನ ಸುಳ್ಳು ದಾಲಜ್ಜಿ ಐತೆ ಐಕ್ ರಾಮಾಯಣ ಮಹಾಭಾರತದ ಕತೆ ಬರೆಯರಜ್ಜಿ ಐಕ್ ಐನು ಬಾರಿ ಬೇಜಾರಾಗ್ಬಂದು ಸರ್ ಯಾತ್ ಸತ್ಯ ಐನು ತೂನಗನೆಂಜಿ ಅದು ಅಕ್ಲಿಗೆ ದಾಯಿಗೆ ಅರ್ಥ ಒಂದಿಜು ಸರ್ ಅವು ದಾಯ ಅಕ್ಲಿಗೆ ದಾಯ ಅರ್ಥ ಆಪ್ಜವು ಯಾನ್ ದಾನಂಜಿ ಮೋಸ ಅಂತಂದಿಲ್ಲ ಜನಕ್ಕಲೇನು ಯಾನ್ ದಾನ ಎನ್ನ ಎದುರು ಈತು ಜನ ಏಕಾಗ್ರತೆ ಶ್ರದ್ಧಾ ಭಕ್ತಿ ಉಂತೊಂದಿರು ದೈವರು ಜಾಸ್ತಿ ಏನಂತ ಒಂದುಲ್ಲಿರು ಯಾನ್ ಮಕ್ಕಳಿಗೆ ಅಮೃತ ಪಾಡೋಡು ದಾಯ ತೋಜು ಸರ್ ಅಕ್ಲಿ ಯಾನಿತ್ತೆ ಈ ಮೀಟ್ ನೆಟ್ಟು ಪಾತೇರ್ನಾಗ ಎನ್ನೋಲ ಹೆಂಗೆ ಪ್ರಶ್ನೆ ಪಾಡೊಂದು ಪೋಡು ಜನಕ್ಕಲೇನು ಮಂಗೆ ಅನ್ಪೋನ ಇಂದು ಒಂಜಿ ವೇಳೆ ಏರಂಡಲ್ಲ ಪಾತೇರ್ನೆಟ್ಟು ಆ ರಾಂಗನ್ ಕೇನ ನಂಗೆ ಆನ್ಸರ್ ಕೊಡ ತಯಾರಾದ ಪೋಡು ಯಾನು ಮುಕ್ಲಿಗೆ ಅಕ್ಲನ ಅವಲೈ ಆತ್ಮನೇ ಅಕ್ಲಿಗೆ ಪ್ರಶ್ನೆಗೆ ಏನನ್ನ ಪರಿಸ್ಥಿತಿ ಇಲ್ಲ ಜನಕ್ಕಲೇನು ಮೂಡಿರ್ಲೆಕ್ಕ ಮನ್ಪೀರ್ ಬಂದಾಗ ನೀಕು ಅರ್ಥ ಎಂಚಿನ ಐಕ್ಯಾನ ಈ ಕಡೆ ಪನ್ನೀರಿಗೆ ನೀಕು ಮಾತೆಕ್ಲ ಉತ್ತರದಾದ ಗೊತ್ತುಂಡೆ ಒಂಜಿ ದಿನ ಒಂಜಿ ಮಲ್ಲ ಉತ್ತರ ತಿಕ್ಕು ಖಂಡಿತ